ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು ಆಜಿ 12/22 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಗುಲೆ ಮೂಜಿ ಅಪ್ಪನ ರಹಸ್ಯನು ಮಾತೆರೆಗಳ ಕಥೆತ ರೂಪಡು ತೆರಿಪಲೆ. ಓಡೆಮುಟ್ಟ ಬೇಹದ್ದದ ಅಪ್ಪನು ತಿರಿಯೊಂದು ಪಾವನಾಪುಜರು ಅಡೆಮುಟ್ಟ ಆಸ್ತಿ ತಿಕ್ಕುಜಿ. ಪ್ರಶ್ನೆ: ಬಾಬಾ ಸಂಪೂರ್ಣ ಪೊಸಬರಾದುಲ್ಲೇರು ಆರು ನಿಕುಲು ಜೋಗುಲಿಗೆ ತಮ್ಮ ವಾ ಪೊಸ ಪರಿಚಯನು ಕೊರೊಂದುಲ್ಲೇರು. ಉತ್ತರ: ಬಾಬನು ಮನುಷ್ಯರು ಕೋಟಿ ಸೂರ್ಯ ತೇಜೋಮಯಾದುಲ್ಲೇರು ಬಂದು ಬಂತೇರು. ಅಂಡ ಬಾಬಾ ತೆರಿಪೇರು ಜೋಕ್ಲೆ ಯಾನಂತೂ ಬಿಂದು ಆದುಲ್ಲೆ ಐನೆರ್ದವರ ಪೊಸ ಅಪ್ಪ ಆದುಲ್ಲೆರತ್ತ. ಸುರುಕು ಒಂಜಿ ವೇಳೆ ಬಿಂದುವಿನ ಸಾಕ್ಷಾತ್ಕಾರವಾದಿತ್ತಂಡ ಏರ್ಲ ಒತ್ತೊಂದಿಜ್ಜಾನೆ. ಐನೆರ್ದವರ ಏರೆಗೆ ಎಂಚಿನ ಭಾವನೆ ಎಪ್ಪುಂಡೋ ಅಕಲಿಗೆ ಅಂಚಿನ ಸಾಕ್ಷಾತ್ಕಾರನೇ ಅದು ಬಿಡ್ಪುಂಡು. ಗೀತೆ. ಓಂ ನಮಃ ಶಿವಾಯ. ಓಂ ಶಾಂತಿ. ನಿರಾಕಾರ ಭಗವಾನ್ ವಾಚ. ಕೇವಲ ಭಗವಾನ್ ವಾಚ ಪಂದು ಪನ್ಪುನೆರ್ದವರ ಕೃಷ್ಣನ ಪುದರು ನೆನಪಿಗೆ ಬತ್ತು ಬಿಡ್ಪುಂಡು. ದೇಪಂಡ ಇತ್ಯದ ದಿನೊಟ್ಟು ಮಾತೆಲ್ಲ ಭಗವಂತೆ ಅದು ಬಿಡ್ತೇರು. ಐನೆರ್ದವರ ನಿರಾಕಾರ ಶಿವ ಭಗವಾನ್ ವಾಚ ಪಂದು ಪನ್ಪೇರು. ಗಾಡ್ ಫಾದರ್ ಪಂದು ಪನ್ಪೇರು. ನಿರಾಕಾರ ಭಗವಾನ್ ವಾಚ ಏರ್ನ ಪ್ರತಿ. ನಿರಾಕಾರ ಜೋಕುಲು ಪಂಡ ಆತ್ಮದ ಪ್ರತಿ. ಆತ್ಮಿಕ ಭಗವಾನ್ ವಾಚ ಅತ್ತಂಡ ಈಶ್ವರ ಉವಾಚ. ಈ ಶಬ್ದ ಶೋಭೆ ಹೆಜ್ಜಿ. ನಿರಾಕಾರ ಶಿವ ಭಗವಾನ್ ವಾಚ ಶೋಭೆಂಡು ಇತ್ತೆ ಗಳಿಗೆ ಅಂತೂ ಪನ್ಪುಜೇರು. ಇದು ಮಸ್ತ್ ಗುಪ್ತವಾದುಂಡು. ಬೇರ್ನ ಚಿತ್ರವನ್ನು ತೆಪ್ಪರೆ ಸಾಧ್ಯ ಇಜ್ಜಿ. ಬಿಂದುನು ಮಲ್ತದು ಭಗವಾನ್ ವಾಚ ಪಂದು ಬರೆಂಡ ಏರ್ಲ ಒಪ್ಪುಜೇರು. ದೇಪಂಡ ಭಗವಂತನ ಯಥಾರ್ಥ ನಾಮ ರೂಪ ದೇಶ ಕಾಲವನ್ನು ಏರ್ಲ ತಿರಿಯೊಂದಿಜೇರು. ಒಂಜಿ ವೇಳೆ ಬಾಬನು ತಿರಿಯೊಂದೆರಡ ಅರ್ನ ರಚನೆನು ತಿರಿಯೊಂದಿರು. ಅಂಡ ಅಕುಲು ತಿರಿಯೊಣಂದೆ ಉಪ್ಪುನ್ಲ ಸಹ ನಾಟಕಡು ಒಂದವನಿ ಆದುಂಡು. ಐನೆರ್ದವರನೆ ಕುಡ ಬಾಬಾ ಬತ್ತದು ತಮ್ಮ ಪರಿಚಯನು ಕೊರೊಂದುಲ್ಲೇರು. ಏಪ ಪತಿ ತೆರೆನು ಪಾವನಾದು ಮಲ್ಪುನ ಎನ್ನ ಪಾತ್ರ ಒಪ್ಪುಂಡು ಅಪಗನೆ ಬತ್ತುದಿಯಾನ ಎನ್ನ ಪರಿಚಯನು ಕೊರ್ಪೆ. ಪರತ್ತು ಪ್ರಪಂಚನು ಪೊಸದಾದು ಮಲ್ಪೆ ಪಂದು ಬಾಬಾ ತೆರಿಪೋಯರು. ಪರತ್ತು ಪ್ರಪಂಚಡು ಉಪ್ಪುನಂಚಿನ ಮನುಷ್ಯರು ಹೊಸ ಪ್ರಪಂಚಡು ಉಪ್ಪುನ ಮನುಷ್ಯರನ್ನು ಪೂಜೆ ಮಾಡ್ಪೇರು. ನಿಕುಲು ಜೋಕುಲು ತೆರಿಪೋಡಾಪುಂಡು. ಏಪ ಋಷಿ ಮುನಿ ಇಂಚಿನಕುಲು ಮಾತೆರ್ಲ ಸಹ ಎಂಕುಲು ರಚಯಿತ ಬೊಕ್ಕ ರಚನೆನು ತಿರಿಯೊಂದಿಜ ಪಂದು ಪನ್ಪೇರು. ಐನೆರ್ದವರ ನಿಕುಲು ಒಲ್ತುರ್ದು ತಿರಿಯೊಂದಿನಿ. ಒಂಜಿ ವೇಳೆ ನಿಕುಲು ಅಪ್ಪನು ಅರ್ನ ರಚನೆನು ತಿರಿಯೊಂದರಡ ಎಂಕಲಿಗೆ ಜ್ಞಾನ ಕೊರ್ಲೆ ಅಕುಲು ಸಹ ಏರೆಗಳ ಕೊರ್ರೆ ಸಾಧ್ಯ ಇಜ್ಜಿ. ಅಕುಲು ಏರೆಗಳ ಕೊರ್ರೆ ಸಾಧ್ಯ ಇಜ್ಜಿ. ಆಸ್ತಿನ ಕೊರ್ರೆ ಸಾಧ್ಯ ಇಜ್ಜಿ. ನಿಕುಲು ಜೋಕುಲಿಗೆ ಅಪ್ಪಡ್ದ ಆಸ್ತಿ ತಿಕ್ಕೊಂಡು ಬೇಹದ್ದದ ಅಪ್ಪ ಹೊಸ ಪ್ರಪಂಚದ ಆಸ್ತಿ ಅತ್ತನ ಸುಖನು ಕೊರ್ರೆ ಬೈದೇರು. ಐನೆರ್ದವರ ಅವಶ್ಯವಾಗಿ ದುಃಖ ಸಮಾಪ್ತಿಯಾದ ಬಿಡ್ಪುಂಡು ಪಂದು ನಿಕುಲು ಜೋಕುಲಿಗೆ ಗೊತ್ತುಂಡು. ಹೊಸ ಪ್ರಪಂಚ ದುಃಖ ಧಾಮವಾದುಂಡು. ಇದು ದುಃಖಧಾಮವಾದುಂಡು. ಹೊಸ ಪ್ರಪಂಚ ಸುಖಧಾಮವಾದುಂಡು. ಈ ಕಲಿಯುಗ ಪ್ರಪಂಚ ದುಃಖಧಾಮವಾದುಂಡು. ಇತ್ತೆ ಈ ದುಃಖಧಾಮದ ವಿನಾಶ ಒಂದುಂಡು. ಹೊಸ ಪ್ರಪಂಚನೇ ಇತ್ತೆ ಪರತಾದುಂಡು. ಕುಡ ಪೊಸತಾದು ಬಿಡ್ಪುನು. ಹೊಸ ಪ್ರಪಂಚನು ಸತ್ಯಯುಗ, ಪರತು ಪ್ರಪಂಚನು ಕಲಿಯುಗ ಪಂದು ಪನ್ಪೇರು. ಹೊಸ ಪ್ರಪಂಚಡು ಅವಶ್ಯವಾದ ಮನುಷ್ಯರು ಕಡಿಮೆ ಎತ್ತೇರು. ಅತ್ತಂದೆ ಸತ್ಯಯುಗಟ್ಟು ಒಂಜೇ ಧರ್ಮ ಎತ್ತನು. ಈ ಸಮಯಡಂತೂ ಮಸ್ತ್ ಧರ್ಮ ಉಂಡು, ದುಃಖ ಉಂಡು. ಸುಖರ್ದು ದುಃಖ, ದುಃಖರ್ದು ಕೂಡ ಸುಖವಾದುಪ್ಪುಂಡು. ಈ ಆಟ ಮಲ್ತದಿ ನಾವು ದುಃಖನು ಏರು ಕೊರ್ಪೇರು ಪಂದು ಏರೆಗಳ ಗೊತ್ತೇ ಇಜ್ಜಿ. ರಾವಣನು ಮಾಯೆ ಪಂದು ಪನ್ಪೇರು. ಕಾಸನು ಮಾಯೆ ಪಂದು ಪನ್ಪುಜೇರು. ದೇವತೆಲು ನಿರ್ವಿಕಾರಿ ಆದುಲ್ಲೇರು ಪಂದು ವಿಕಾರಿ ಮನುಷ್ಯರು ತೆರಿಯೊಂದೇರು. ಅಂಡ ಅಕಲೆಗು ವಿಕಾರದ ನಸೆ ಇರುದುಂಡು. ದೇವತೆಲಿಗು ನಿರ್ವಿಕಾರಿದ ನಸೆ ಉಂಡು. ಸತ್ಯಗೊಟ್ಟು ಏರ್ಲ ಅಪವಿತ್ರ ಆಪುಜೇರು. ಈ ಸಂಗಮೆಗೊಟ್ಟೆ ನಿಕುಲು ಜೋಕುಲೆಗು ಪವಿತ್ರತೆದ ರಹಸ್ಯನ ತೆರಿಪೋಡಾಪುಂಡು. ನಿಕುಲು ಬೊಕ್ಕ ಬೇತೆ ಅಕಲೆಗು ತೆರಿಪೋಡಾಪುಂಡು. ಬಾಬಾ ಅಂತೂ ಇಡೀ ಪ್ರಪಂಚಗೆ ಕುಲುದು ತೆರಿಪೋಜೇರು. ಇಂದೇನು ನಿಕುಲು ಜೋಕುಲೇ ತೆರಿಪೋಡಾಪುಂಡು. ಅಂಡ ತೆರಿಪೇರೆ ಮಸ್ತ್ ಯುಕ್ತಿ ಬೋಡು. ವಾ ಭಾರತ ಸ್ವರ್ಗ ಹೊಸ ಪ್ರಪಂಚ ಆದಿತ್ತನು ಅವು ಇತ್ತೆ ಪರತಾದು ಬಿಡ್ತನು. ರಚಯಿತ ಅಂತೂ ಬಾಬನೇ ಆದುಲ್ಲೇರು ಪಂದು ಮಾತೆರೆಗಳ ತೆರಿಪಲೆ. ಸ್ವಯಂ ಬಾಬನೇ ತೆರಿಪೇರು. ಯಾನು ಬ್ರಹ್ಮನ ಮುಖಾಂತರ ಹೊಸ ಪ್ರಪಂಚದ ಸ್ಥಾಪನೆ ಮಲ್ಪೆ. ಜೋಕ್ಲಿನು ದತ್ತು ಮಲ್ತನುವೆ ಬ್ರಹ್ಮನ ಪುದರೆ ಪ್ರಜಾಪಿತ ಆದುಂಡು. ಐನೆರ್ದವರನೆ ಅವಶ್ಯವಾದ ಈತೊಂಜಿ ಜೋಕ್ಲಿನು ದತ್ತು ಮಲ್ತನುವೆರು. ಎಂಚ ಸನ್ಯಾಸುಲು ಅನುಯಾಯಿನು ದತ್ತು ಮಲ್ತನುವೆರು. ಪುರುಷರು ಸ್ತ್ರೀಯನ್ನು ದತ್ತು ಮಲ್ತನುವೆರು. ನಿಕುಲು ಎನ್ನಕುಲಾದುಲ್ಲರು ಪಂದು ಪನ್ಪೇರು.
ಈರು ಎನ್ನಾರಾದುಲ್ಲರ್ದು ಪನ್ಪೇರು. ಮೂಲ ಸಹ ಶಿವಬಾಬಾ ಯಾನು ನಿಖಲ್ನ ಅಪ್ಪಾದುಲ್ಲೆ ಪಂದು ಮೂಲ ಸಹ ಶಿವಬಾಬಾ ಯಾನು ಈರ್ನ ಜೋಕುಲಾದುಲ್ಲೆ ಪಂದು ನಿಖುಲು ಪನ್ಪರು. ಇಲ್ಲಲ್ಲ ಕುಳ್ದಿತ್ತುಂಡಲ ಸಹ ಮಸ್ತ್ ಜನಕ್ಕೆ ಪ್ರೇರಣೆ ಅದು ಬಿಡ್ಪುಂಡು. ಐದು ಪಕ್ಕ ದಾದ ಪನ್ಪೇರು ಬಾಬಾ ಎಂಕುಲು ಈರೆಂತು ಉತಿಜ ದೇಪಂಡ ಬಂಧನುಡುಲ್ಲ ಬರ್ರೆ ಸಾಧ್ಯ ಆಪುಜಿ ಅಂಡಲ ಸಹಾಯನು ಈರ್ನ ಆರಾದುಲ್ಲೆ ಅವಶ್ಯವಾದ ಪವಿತ್ರ ಅಂತೂ ಅವಡಾಪುಂಡು. ಪತಿತಿರು ಮುಕ್ತಿ ಜೀವನ್ ಮುಕ್ತಿಡು ಬಾರೆ ಸಾಧ್ಯಚ್ಚಿ ಪತಿತ ಪಾವನ ಬತ್ತದು ಪಾವನ ಮಲ್ಪುಲೆ ಬಂದು ಪತಿತಿರುಲೆಪ್ಪೇರು ನಿಖುಲು ಜೋಕುಲು ತೆರಿಪದು ಕೊರಡಾಪುನು. ಭಾರತ ಸ್ವರ್ಗವಾದಿತ್ತನು. ಈ ಲಕ್ಷ್ಮೀನಾರಾಯಣರು ಸ್ವರ್ಗದ ಮಾಲೀಕಾದಿತ್ತೇರು ಐನದವರ ಅಖಿಲ ವಂಶಾವಳಿ ನಡೆತದುಪ್ಪೋಡು. ಹೊಸ ಪ್ರಪಂಚಡು ಹೊಸ ರಾಜ್ಯ ಇತ್ತನು. ಅವು ಇತ್ತೆಜ್ಜಿ ಬೇತೆ ಅನೇಕ ಧರ್ಮ ಇತ್ತನು ಅಂಡ ದೇವತಾ ಧರ್ಮ ಇಜ್ಜಾನು. ಈ ಪರತ್ ಪ್ರಪಂಚ ಓಡಿ ಮುಟ್ಟ ನಡಪುಡು. ಅಕ್ಲು ಸತ್ಯೋಗಕ್ಕೂ ಲಕ್ಷಾಂತರ ವರ್ಷ ಉಂಡು. ಮಹಾಭಾರತ ಯುದ್ಧದ ಗಾಯನಲ ಉಂಡು. ಮಧ್ಯಡು ಒಂತೆ ಏರುಪೇರಾದಿತ್ತನು. ಐನರ್ದವರ ಮಹಾಭಾರತ ಯುದ್ಧದ ಸಮಯವಾದುಂಡು ಒಂದು ಪಣದಿತ್ತೇರು. ಯಾದವೆರ್ನ ಯುದ್ಧವನ್ನು ತೊಜಿಪವೆರು. ಅಕುಲು ಒಣಕೆದ ಮುಖಾಂತರ ತಮ್ಮ ವಿನಾಶ ಮಲ್ತೊಂಡೇರು ಬಂದು ಪನ್ಪೇರು. ಕೆಲವೊಂಜಿ ಪಾಂಡವರು ಬೊಕ್ಕ ಕೌರವೆರ್ನ ಯುದ್ಧ ಬಂದು ಬರೆಪೇರು. ನಲ್ಲ ಕೆಲವೊಂದು ಸರಿ ಅಸುರೆ ಬೊಕ್ಕ ದೇವತೆಲ್ನ ಯುದ್ಧ ಬಂದು ಬರೆಪೇರು. ಅಸುರಿ ಪ್ರಪಂಚದ ಬೊಕ್ಕ ತಕ್ಷಣ ದೈವಿ ಪ್ರಪಂಚ ಆಪುಂಡು. ಅಕುಲು ಪತಿತ ಮೊಕುಲು ಪಾವನ ದೇವತೆಲು ಯುದ್ಧ ಮಲ್ಪೆರೆ ಎಂಚ ಸಾಧ್ಯ. ದೇವತೆಲು ಸತ್ಯಗೊಟ್ಟುಪ್ಪೇರು. ಅಕುಲು ಕಲಿಯುಗೊಟ್ಟು ರಡ್ಜಂತಲ ಲಡೆಯರೆ ಸಾಧ್ಯ ಇಜ್ಜಿ. ದೇವತೆಲು ಅಹಿಂಸೆಕರು ಬೊಕ್ಕ ಅಸುರೇರು ರಕ್ಕಸೆರು ಹಿಂಸೆಕರು. ದೇವತೆಲು ನರಕೊಡು ಎಂಚ ಬರ್ಪೇರು. ಇತ್ತೆ ನಿಕುಲು ಸಂಗಮೆಗೊಟ್ಟುಳ್ಳರು. ಹೊಸ ಪ್ರಪಂಚಲ ಸ್ಥಾಪನೆ ಆಪುಂಡು. ಐಗೋಸ್ಕರನೇ ನಿಕುಲು ಪುರುಷಾರ್ಥ ಮಲ್ತೊಂದುಲ್ಲಾರು. ರಡ್ಜನ ಅಪ್ಪನ ರಹಸ್ಯನು ಕಥೆತ ರೂಪಡು ತಿರಿಪೋಡಾಪುಂಡು. ಸತ್ಯಗೊಟ್ಟು ಓರಿ ಬಾಬಾ ಉಪ್ಪೇರು. ಅಲ್ಪ ಬೇಹದ್ದದ ಅಪ್ಪನು ನೆನಪು ಮಲ್ಪುನೆ ಎಜ್ಜಿ. ಅವು ಸುಖಧಾಮವಾದುಂಡು. ದ್ವಾಪರಡು ರಡ್ಜನ ಅಪ್ಪ ಒಳ್ಳೆರು. ಲೌಕಿಕ ಅಪ್ಪ ಇತ್ತುಂಡಲ ಸಹ ಪಾರಲೌಕಿಕ ಅಪ್ಪನು ನೆನಪು ಮಲ್ಪೇರು. ಆತ್ಮನೆ ತನ್ನ ಅಪ್ಪನು ನೆನಪು ಮಲ್ಪುಂಡು. ದೇಪಂಡ ಆತ್ಮನೇ ದುಃಖನು ಸಹನೆ ಮಲ್ಪುಂಡು. ಪುಣ್ಯಾತ್ಮ ಪಾಪಾತ್ಮ ಆತ್ಮನೇ ಕೇನುಂಡು. ಆತ್ಮೊಡೆ ಸಂಸ್ಕಾರ ಒಪ್ಪುಂಡು. ಏರಡ ದೈವಿ ಸಂಸ್ಕಾರ ಒಪ್ಪುಜೋ ಅಕುಲು ದೈವಿ ಸಂಸ್ಕಾರದ ಗಾಯನ ಮಲ್ಪೇರು. ಗಾಯನಲ ಉಂಡು. ಈರೇ ಪೂಜ್ಯ ಈರೇ ಪೂಜಾರಿ. ಪೂಜಾರಿ ಪಂಡ ನಿಕುಲೇ ಪೂಜ್ಯರಾದಿತ್ತಾರೆ ನಿಕುಲೇ ಪೂಜಾರಿ ಆದುಳ್ಳರು. ಪೂಜಾರಿ ಆದುಪ್ಪುನಗ ಯಾನು ನಿರ್ಗುಣೊಟ್ಟು ಒವ್ವೇ ಗುಣ ಇಜ್ಜಾಂದು. ಅಕಲ್ಡ ಗುಣ ಉಂಡು ಎನಡ ಹಿಜ್ಜಿ ಬಂದು ಪನ್ಪೇರು. ಪೂಜ್ಯರೇ ಪೂಜಾರಿ ಆಪೇರು. ನಿಕುಲೇ ಪೂಜ್ಯರು ದೇವತೆ ಆದುಳ್ಳರು. ಇತ್ತೆ ಪೂಜಾರಿ ಆದುಳ್ಳರು. 84 ಜನ್ಮನು ದೆತೊನೊಂದುಳ್ಳರು. ಅರ್ಧಕಲ್ಪ ಪೂಜ್ಯ ಅರ್ಧಕಲ್ಪ ಪೂಜಾರಿ. ಈ ಲೆಕ್ಕನು ತೆರಿಪೋಡು. ದೇವತಾ ಕ್ಷತ್ರಿಯ ವೈಶ್ಯ ಶೂದ್ರ. ಈ ಸಮಯಡು ಎಂಕ್ಲು ಬ್ರಾಹ್ಮಣರಾದುಲ್ಲ. ಬ್ರಹ್ಮಕುಮಾರ ಬ್ರಹ್ಮಕುಮಾರಿ ಆದುಲ್ಲ. ಈ ಸಮಯಡು ನಮಕ್ ಎಂಕ್ಲೆಗ್ ಮೂಜಿ ಜನ ಅಪ್ಪ ಆದು ಬಿಡ್ತೇರು. ಲೌಕಿಕ ಅಪ್ಪ, ನಿರಾಕಾರ ಪಾರಲೌಕಿಕ ಅಪ್ಪ ಬೊಕ್ಕ ಪ್ರಜಾಪಿತ ಬ್ರಹ್ಮ. ಬೇರ್ನ ಮುಖಾಂತರ ಎಂಕ್ಲು ಬ್ರಾಹ್ಮಣರಿಗೆ ಓದವನುಲ್ಲ. ಪ್ರಜಾಪಿತ ಪುದರಂತೂ ಕೇಂದರತೆ. ಬ್ರಹ್ಮನ ಮುಖಾಂತರ ರಚನೆ ಆಪುಂಡು ನಿಕುಲು ಬ್ರಾಹ್ಮಣರಾದುಲ್ಲರು. ನಿಕುಲು ಸಹ ಅಪ್ಪನು ನೆನಪು ಮಲ್ಪುಲೆ. ನಿಕುಲೇನು ಪಿರ ತಿರುಗುದು ಲೆತೊಂದು ಪೈರೆ ಯಾನು ಬೈದೆ ಬಂದು ಬಾಬಾ ತೆರಿಪೋಯರು. ನಿರಾಕಾರ ಬಾಬಾ ಆತ್ಮನ ಜೊತೆ ಪಾತೆರೊಂದುಲ್ಲೇರು. ಎಂಕುಲು ಒಂಜಿ ಶರೀರನು ಬುರ್ದು ನನೊಂಜಿನ ದೆತೊನುವ ಶರೀರದ ಪುದರು ರೂಪ ಬದಲಾವಣೆ ಆಪುಂಡು ಪಂದು ನಿಕುಲು ಜೋಕುಲು ಸಹ ಪನ್ಪರು. ಆತ್ಮವಂತೂ ಒಂಜೇ ಆದುಂಡು. ಬಾಬನ ಪುದರು ಕೂಡ ಒಂಜೇ ಆದುಂಡು. ಶಿವ ಅರೆಗ್ ಶರೀರ ಅಂತೂ ಇಜ್ಜಿ. ಈ ವಿಷಯನು ನೆನಪುರ್ದಿಯೋಡಾಪುಂಡು. ಐದು ಬೊಕ್ಕ ಎಂಚಿನ ಮನುಷ್ಯರು ಅಂಚನೆ ತೆರಿಪೋಡಾಪುಂಡು. ಎಂಕುಲು ಬ್ರಹ್ಮಕುಮಾರ ಕುಮಾರಿಯರು ತಾತರ್ದು ಆಸ್ತಿನ ದೆತೊನೊಂದುಲ್ಲ. ಅವೇ ರಾಜಯೋಗ ಬೊಕ್ಕ ಜ್ಞಾನದ ತಿಳುವಳಿಕೆಯನ್ನು ಕೊರ್ಪೇರು. ಮನುಷ್ಯರದು ದೇವತೆ ಆಪುನಿ ಇಂದು ಮಸ್ತ್ ಸಹ ತಿಳುವಳಿಕೆ ಆದುಂಡು. ಈ ತಿಳುವಳಿಕೆ ಸಂಗಮೆಗೊಟ್ಟೆ ತಿಕ್ಕುನು. ಇಂದೆರ್ದು ಕುಡ ಹೊಸ ಪ್ರಪಂಚಡು ಆಸ್ತಿನ ಪಡೆಪರು. ಬಾಬಾ ಪತಿತ ಪ್ರಪಂಚಡು ಬತ್ತದು ಪಾವನ ಪ್ರಪಂಚ ಆದು ಸ್ಥಾಪನೆ ಮಲ್ಪೇರು. ಇತ್ತೆ ಬಾಬಾ ಇಲ್ಲಗ್ ಲೆತೊಂದು ಪೈರೆ ಬೈದೆರು. ನಾಟಕದ ಅನುಸಾರ ಮಾತಲ ಇಲ್ಲಗ್ ಪೋಡಾಪುನು.
ಐದು ಪಕ್ಕ ಸುರುಕು ಸೂರ್ಯವಂಶಿ ಚಂದ್ರವಂಶಿ ವೈಶ್ಯ ಶೂದ್ರವಂಶಿ ಅದು ಬಿಡ್ಪಾರು. ಪರಂಧಾಮಡು ನಿರಾಕಾರ ಆತ್ಮದ ವೃಕ್ಷ ಉಂಡು. ಇದು ಸಾಕಾರಿ ಮನುಷ್ಯನ ವೃಕ್ಷ ಅದುಂಡು. ಬ್ರಾಹ್ಮಣ ಕ್ಷತ್ರಿಯ ವೈಶ್ಯ ಶೂದ್ರ ಇಂದೆಟ್ಟು ಇಡೀ ವಿರಾಟ ರೂಪ ಬ್ರಾಹ್ಮಣರ್ನ ಬುದ್ಧಿನ ಪಡೆಯೊಂದುಂಡು. ರುದ್ರಮಾಲೆ ಪಕ್ಕ ವಿಷ್ಣುವಿನ ಮಾಲೆ ಹಾಪುನು. ಬ್ರಾಹ್ಮಣರ್ನ ಮಾಲೆ ಪಂದು ಪಂಡ್ರೆ ಸಾಧ್ಯ ಇಜ್ಜಿ ದಯಪಂಡ ಬ್ರಾಹ್ಮಣರು ಬದಲಾವೊಂದು ಉಪ್ಪೇರು ಆಯ್ನೆರ್ದವರ ರುದ್ರಮಾಲೆನು ಪೂಜೆ ಮಲ್ಪೇರು. ಇದು ಹೊಸ ಹೊಸ ಪಾತೆರಾದುಂಡು. ಈ ಪಾತೆರಲು ಏರ್ನ ಬುದ್ಧಿ ಇಲ್ಲ ಒಂತೆಲ ಇಜ್ಜಿ ಕಲ್ಪದ ಆಯಸ್ಸನ್ನು ಲಕ್ಷಾಂತರ ವರ್ಷ ಬಂದು ಪಂದು ಬಿಡ್ಪೇರು. ಆಯ್ನೆರ್ದವರ ನಿಖಲ್ನ ಪಾತೆರಲು ಮಾತೆರೆಗ್ಲ ಹೊಸತ್ತುಗಾದು ತೋಜುಂಡು. ಹೊಸ ಪ್ರಪಂಚಕ್ಕೋಸ್ಕರ ಹೊಸ ವಸ್ತುಲು ತಿಕ್ಕುನು. ಬಾಬಲ ಸಹ ವಾಸ್ತವುಡು ಹೊಸತಾದುಲ್ಲೆರು. ಮನುಷ್ಯರಂತೂ ಬಾಬನು ನಾಮರೂಪದ್ದು ಭಿನ್ನ ಬಂದು ಪನ್ಪೇರು. ಅತ್ತನ ಕೋಟಿ ಸೂರ್ಯ ತೇಜೋಮಯ ಆದುಲ್ಲೆರು ಎಂದು ಪನ್ಪೇರು. ಆಯ್ನೆರ್ದವರ ಅವಶ್ಯವಾದ ಎಂಚಿನ ಭಾವನೆ ಎಪ್ಪುಂಡು ಅಂಚಿನ ಸಾಕ್ಷಾತ್ಕಾರ ಆಪುನು. ಒಂಜು ವೇಳೆ ಬಿಂದುದ ಸಾಕ್ಷಾತ್ಕಾರ ವಂಡ ಏರ್ಲ ಒತ್ತೊಂದೇ ಇಜ್ಜಾಂಡು. ಇಂದು ಪೂರ ಹೊಸ ಪಾತೆರಾಪುನ ಕಾರಣ ತಬ್ಬಿಬ್ಬಾಪೇರು. ಏರು ಇಡೆ ಮುಲ್ತಕುಲಾದುಪ್ಪೇರು. ಅಕಲ್ನ ಸಸಿ ಅಕಲ್ನ ದೈ ನಡೊಂದುಲ್ಲೇರು. ನಿಕುಲು ಜೋಕುಲು ಇತ್ತೆ ಸರಿಯಾದ ತೆರಿಪದು ಕೊರಡಾಪುನು. ಅತ್ತಂಡ ಸರಿಯಾದ ತಿರಿಯೊಂದಾರು ದೇಪಂಡ ಪಾರಲೌಕಿಕ ಬಾಬನ ಬಗ್ಗೆ ತೆರಿಪೋಡಾಪುನು. ನಿಕುಲು ಅರ್ಧ ಕಲ್ಪೊಡ್ದು ಅಕಲೇನು ಅರೇನು ನೆನಪು ಮಲ್ತೊಂದು ಬೈದಾರು. ಸುಖ ಕೊರುಪುನರೇನು ನೆನಪು ಮಲ್ತೊಂದು ಪೋರು. ರಾವಣೆ ಮಾತೆರ್ನಲ ಶತ್ರುವಾದುಲ್ಲೆ. ಆಯ್ನೆರ್ದವರನೆ ರಾವಣನು ಪತ್ತಬೇರು. ಅಕಲೇನು ಕೇನ್ಲೆ ರಾವಣನು ಪೊತ್ತ ಒಂದು ಏತು ಸಮಯಾಂಡು ಐಕ್ ಅನಾದಿ ಬಂದು ಪನ್ಪೇರು. ರಾವಣ ಏಪೋರ್ದು ಬರ್ಪೆ ಪಂಡು ಅಕಲೆ ಗೊತ್ತೇ ಇಜ್ಜಿ. ಸತ್ಯಯುಗಟ್ಟಂತೂ ರಾವಣೆ ಉಪ್ಪುಜಿ. ರಾವಣೆ ಭಾರತದ ಮಾತೆರದ್ದಲ ಮಲ್ಲ ಪರತ್ತು ಶತ್ರು ಆದುಲ್ಲೆ. ಆತ್ಮನು ಪತಿತವಾದ ಮಲ್ತದೆ. ಆತ್ಮನ ಶತ್ರು ಏರು ಆದುಲ್ಲೆರು ಪನ್ಲೆ ರಾವಣನತ್ತೆ. ಆತ್ಮದ ಜೊತೆ ಶರೀರಲು ಉಂಡು ಆಯ್ನೆರ್ದವರ ರಡ್ಡೆತ್ತ ಶತ್ರು ಏರಾದುಲ್ಲೆರು ರಾವಣೆ. ರಾವಣದ ಆತ್ಮ ಉಂಡೆ ರಾವಣೆ ಏರಾದುಲ್ಲೆ ವಿಕಾರವಾದುಂಡು. ರಾವಣದ ಆತ್ಮ ಉಂಡು ಪಂಡತ್ ಪಂಚವಿಕಾರಗೂ ರಾವಣೆ ಬಂದು ಪನ್ಪೇರು. ಆತ್ಮೊಡೆ ಪಂಚವಿಕಾರ ಉಂಡು ಇಂದೆತ್ತ ಗೊಂಬೆನು ಮಲ್ಪೇರು. ನಿಕುಲು ತೆರಿಯೊಂದಾರು ಇತ್ತೆ ದುಃಖ ಉಂಡು ಐದು ಒಕ್ಕ ಸುಕ್ಕುಟ್ಟು ಪೋಡಾಪುನೆರ್ದವರ ಅವಶ್ಯವಾದ ಬಾಬ ಬತ್ತದು ಲೆತ್ತೊಂದು ಪೋಪೇರು. ಆರೇ ಪತಿತ ಪಾವನ ಆದುಲ್ಲೇರು. ಎಂಚಂದ ಅನೊಂಜಿ ಆತ್ಮ ಬರ್ಪುಂಡೋ ಅಂಚೆನೆಂಬೇರು ಬರ್ಪೇರು. ಶ್ರಾದ್ದನು ತಿನ್ಪವರೆಂದು ಆತ್ಮನು ಲೆಪ್ಪೇರು. ಬ್ರಾಹ್ಮಣರ್ನೇ ತಮ್ಮ ಬಾಬನ ಆತ್ಮವೆಂದು ತೆರಿದು ಮಾತೆಲ್ಲ ಮಲ್ಪೇರು. ಆ ಆತ್ಮ ಬರ್ಪುಂಡು ಪಾತೆರುಂಡು ಪಂದು ತೆರಿಯುನೇರು. ಬೇರು ಬರ್ಪುನಿ ಸಹ ಮಾತೆರ್ದಲ ಭಿನ್ನ ಆದುಂಡು. ಬೇರು ಪಂಡ ಬ್ರಹ್ಮ ಭಗವಂತನ ರಥ ಆದುಲ್ಲೇರು. ಭಗೀರಥ ಬಂದು ಪನ್ಪೇರು. ನೀರಿದ ಪಾತೆರ ಇಜ್ಜಿ. ಇನ್ನು ಮಾತಲ ಜ್ಞಾನದ ಪಾತೆರ ಆದುಂಡು. ಬಾಬಾ ತೆರಿಪೇರು. ಯಾನು ಸಾಧಾರಣ ಶರೀರ ಪ್ರವೇಶ ಮಲ್ಪೆ. ಬೇರ್ನ ಪುದರ್ನು ಬ್ರಹ್ಮ ಪಂದು ದೀತೆ. ಬೇರೇನು ದತ್ತು ದೆತ್ತೊನಿಜಿ. ಬೇರೆಡ ಪ್ರವೇಶ ಮಲ್ಪೆ. ಐದು ಬಕ್ಕ ನಿಕ್ಲಿನ ದತ್ತು ಮಲ್ತೊನೆ. ಶಿವಬಾಬಾ ಯಾನು ನಿಖಲ್ನ ಅಪ್ಪಾದುಲ್ಲೆ ಪಂದು ಶಿವಬಾಬಾ ಯಾನು ಈರ್ನ ಜೋಕುಲಾದುಲ್ಲೆ ಪಂದು ಪನ್ಪೇರು. ನಿಖಲ್ನ ಬುದ್ಧಿಯೋಗ ಮಿತ್ತು ಪೋಪುನು ದೇಪಂಡ ಸ್ವಯಂ ಬಾಬಾನೇ ತೆರಿಪೇರು. ಏನನ್ನು ನೆನಪು ಮಲ್ಪುನಿರ್ದವರ ನಿಖಲ್ನ ವಿಕರ್ಮ ವಿನಾಶ ಆಪುನು. ಆಯ್ನೆರ್ದವರ ಈ ಯಾತ್ರೆಡುಪ್ಪುಲೆ ಈ ಬಾಬಾ ಓಡ್ಯಾಂಡಲ ಪೋಪೆರಂದಿತ್ತಂಡ ಶಿವಬಾಬಾನ ನೆನಪು ಮಲ್ಪಡಾಪುನು ಪಂದು ತೆರಿಪಲೆ. ಶಿವಬಾಬಾ ಈ ರಥೊಟ್ಟು ದೇಹಳಿಗೆ ಪೋಯಿರು ಕಾನ್ಪುರಗೂ ಪೋಯಿರು. ಬುದ್ಧಿಡು ಶಿವಬಾಬಾನ ನೆನಪುಪ್ಪಡು. ಬುದ್ಧಿ ಮೆತ್ತುಪಡು ತಿರ್ತು ಬರ್ರೆ ಬಲ್ಲಿ. ಆತ್ಮ ಬಾಬಾ ಆಯ್ನ ಪರಮಾತ್ಮನ ನೆನಪು ಬರಡು. ಬಾಬಾ ತೆರಿಪೇರು ಯಾನು ಉಪ್ಪುನಂಚಿನ ಸ್ಥಾನ ಮಿತ್ತುಂಡು ಎನ್ನ ಪಿರವಡು ಮುಲ್ಪ ತಿರ್ಗೆರೆ ಬಲ್ಲಿ. ನಿಕುಲು ಎನನ್ನು ಪರಂಧಾಮಡೆ ನೆನಪು ಮಲ್ಪಲೆ ದೇಪಂಡ ನಿಕುಲು ಆತ್ಮಲು ಸಹ ಬಾಬನ ಜೊತೆ ಇಪ್ಪುನಕುಲಾದುಲ್ಲರು. ಬಾಬನ ಸ್ಥಾನನೇ ಬೇತೆ ನಿಖಲ್ನ ಸ್ಥಾನನೇ ಬೇತೆ ಅತ್ತು. ಈ ಪಾತೆರನು ಬುದ್ಧಿಡು ಕುಲ್ಲೋಡಪುನು. ಒರಿಯನ್ ಬೇತೆ ಎಂಚ ನಿಕುಲು ಕರಾಚಿಡು ತೆರಿಪೊಂದಿತ್ತರ ಅಂಚನೆ ಎಡ್ಡೆಪ್ಪುಂಡು. ಒಟ್ಟಿಗೆ ಒರಿಯಗೆ ನನ್ನೊರಿಯನ್ನ ಪ್ರಕಂಪನಲು ತಡಪೆರೆ ಬುಡುಪುಜಿ. ಭಕ್ತಿಡ್ಲ ಸಹ ಏಕಾಂತೋಡು ಮಲ್ಪೇರು. ಅಂಚನೆ ಈ ವಿದ್ಯೆನು ಏಕಾಂತೋಡು ಓದೊಡಾಪುನು.
ಸುರುಕು ಬಾಬನ ಪರಿಚಯನು ಕೊರಡಾಪುನು. ಬಾಬಾ ಪತಿತ ಪಾವನಾದುಲ್ಲೇರು ಆರ್ನ ಮುಖಾಂತರ ಎಂಕುಲು ಪಾವನಾದುಲ್ಲ. ಬಾಬಾ ತೆರಿಪೇರು ಜೋಕುಲು ಈ ಅಂತಿಮ ಜನ್ಮಡು ಪಾವನ ಅಂಡ ವಿಶ್ವದ ಮಾಲಿ ಕಾಪಾರು. ಏತು ಮಲ್ಲ ಸಂಪಾದನೆಯದುಂಡು. ವ್ಯಾಪಾರ ವ್ಯವಹಾರನು ಭಲೆ ಮಲ್ಪುಲೆ. ಕೇವಲ ಏನನ್ನ ನೆನಪನ್ಪುಲೆ. ಪಾವನ అనಗ ಯೋಗ ಬಲರ್ದು ನಿಕಲ್ನ ತುಕ್ಕು ಪಾಪ ಬುರ್ದು ಹೋಪುನು. ಸತೋ ಪ್ರಧಾನರಾದುಪ್ಪಡು. ಏಕರಸ ಕರ್ಮಾತೀತ ಸ್ಥಿತಿಯಾದ ಬಿಡ್ಪುನು. ಬುದ್ಧಿಡು ಜ್ಞಾನದ ಸ್ಮರಣೆ ಮಲ್ತೊಂದುಪ್ಪುಲೆ. ಮಿತ್ರ ಸಂಬಂಧಿನಕಲೆಗಳ ತೆರಿಪೊಂದುಪ್ಪುಲೆ. ಕಲ್ಪದ ಪಿರೋಡ್ಲ ನಿಕಲೆಗ್ ಇಂಚೆನೆ ತೆರಿಪದು ಕೊಡ್ತೆ. ಒವ್ವೇ ಪೊಸ ಪಾತೆರಜ್ಜಿ. ಕಲ್ಪಕಲ್ಪಲ ಬಾಬವತ್ತು ಎಂಕ್ಲೆಗ್ ತೆರಿಪವೇರು. ಐದು ಬೊಕ್ಕ ಎಂಕ್ಲು ಪ್ರಪಂಚದಕ್ಲೆಗ್ ತೆರಿಪವೆ. ಅವಶ್ಯವಾದ ಭಾರತ ಸ್ವರ್ಗವಾದಿತ್ತನು ಕುಡಾಪುನು. ಈ ಚಕ್ರ ತಿರ್ಗೊಂದು ಉಪ್ಪುನು. ಸತ್ಯಗೋಕು ಲಕ್ಷಾಂತರ ವರ್ಷಲು ಒಪ್ಪೆರೆ ಇಂಚ ಸಾಧ್ಯ. ಈತೊಂಜಿ ಜನಸಂಖ್ಯೆ ಒಳ್ತುಂಡು. ಲಕ್ಷಾಂತರ ವರ್ಷ ಎತ್ತನ್ನ ಲೆಕ್ಕ ಇಜ್ಜಂದಿನಾತು ಜನಸಂಖ್ಯೆ ಅದು ಬಿಡ್ಪುನು. 4 ಯುಗ ಉಂಡು. ಪ್ರತಿ ಒಂಜಿ ಯುಗತ್ತ ಆಯಸ್ಸು 1500 ವರ್ಷ. ಎಂಚ ನಿಕುಲು ತೆರಿಯೊಂದರು ಅಂಚನೆ ತೆರಿಪೊಂದು ಉಪ್ಪುಲೆ. ವೃಕ್ಷದ ವೃದ್ಧಿಯ ಒಂದು ಉಪ್ಪುಂಡು. ಕೆಲವೊಂದ್ಸರಿ ಗ್ರಹಚಾರ ಕುಳ್ಳುಂಡು. 5 ಬೊಕ್ಕ ಜತ್ತೊಂದು ಉಪ್ಪುಂಡು. ಬಾಬಾ ತೆರಿಪವನಂತೂ ಮಸ್ತು ಸಹಜ. ಬಾಬಾ ಬೊಕ್ಕ ಆಸ್ತಿ ಮೂಲ ಪಾತೆರ ನೆನಪದ ಯಾತ್ರೆ ಅದುಂಡು. ಪರಿಶ್ರಮ ಅದು ಉಪ್ಪುಂಡು. ಕಲ್ಪದ ಬೊಕ್ಕ ಈ ನೆನಪದ ಉದ್ಯೋಗಲ ತಿಕ್ಕುಂಡು. ಆಂಡ ಗುಪ್ತವಾದುಂಡು. ಇಂದು ಪರಿಶ್ರಮದ ವಿಷಯವಾದುಂಡು. ದೇಪಂಡ ಬಾಬನೇ ಮರೆತಿದ್ದಾರೆ. ಭಗವಂತನು ಏರ್ಲ ತೆರಿಯೊಂದಿದ್ದೀರಿ. ಐನಿರ್ದವರನ್ನೇ ಸದ್ಗುರು ಇಜ್ಜಂದೆ ಘೋರ ಅಂಧಕಾರ ಬಂದು ಗಾಯನ ಮಲ್ತದುಂಡು. ಬುಳ್ಪುದ ಕಡೆಗೆ ಊರಿ ಸದ್ಗುರುವೇ ಲೆತೊಂದು ಹೋಪೇರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಬೋದು ತಿರುಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದು ಮುಖ್ಯ ಸಾರ. ಒಂಜಿ ಯೋಗ ಬಲರ್ದು ಆತ್ಮನು ಸತೋ ಪ್ರಧಾನವಾದು ಮಲ್ತೊಂದು ಏಕರಸ ಕರ್ಮಾತೀತ ಸ್ಥಿತಿ ಮುಟ್ಟೊಡಾಪುನು. ನೆನಪುದ ಗುಪ್ತ ಪರಿಶ್ರಮ ಮಲ್ಪೊಡಾಪುನು. ಏಕಾಂತಡು ವಿದ್ಯೆ ಓದೊಡಾಪುನು. ರಡ್ಡು ಬಾಬರ್ದು ಮುಕ್ತಿ ಜೀವನ್ಮುಕ್ತಿದ ಆಸ್ತಿಂದೆ ತೊಂದರೆ ಈ ಅಂತಿಮ ಜನ್ಮಡು ಅವಶ್ಯವಾದ ಪವಿತ್ರವಾದ ಪೊಡಾಪುನು. ವರದಾನ ಪಾಯಿಂಟ್ ಪನ್ಪುನ ಒಂಜಿ ಶಬ್ದದ ಸ್ಮೃತಿರ್ದು ಮನಸ್ಸು ಬುದ್ಧಿನ ನಕಾರಾತ್ಮಕ ಪ್ರಭಾವರ್ದು ರಕ್ಷಣೆ ಮಲ್ಪುನಂಚಿನ ನಂಬರ್ 1 ವಿಜಯೀ ಭವ. ವರ್ತಮಾನ ಸಮಯ ವಿಶೇಷ ಮಾಯದ ಪ್ರಭಾವ ಮನಸ್ಸು ನೆಗೆಟಿವ್ ಭಾವ ಬೊಕ್ಕ ಭಾವನೆ ಉತ್ಪನ್ನ ಆಪುನ ಅಂಚನೆ ಯಥಾರ್ಥ ಅನುಭೂತಿನ ಸಮಾಪ್ತಿ ಮಲ್ಪುನಂಚಿನವು ನಡತೊಂದುಪ್ಪುನು. ಆಯ್ನಿರ್ದವರ ಸುರುಕೆ ಸುರಕ್ಷತೆದ ಸಾಧನ ನಿಖಲ್ನ ಸ್ವಂತಾದು ಮಲ್ತೊಂಡೆ. ಇಂದೇಕಾದು ವಿಶೇಷ ಸಾಧನವಾದುಂಡು. ಕೇವಲ ಒಂಜಿ ಪಾಯಿಂಟ್ ಶಬ್ದ ಒವ್ವೇ ಸಂಕಲ್ಪ ಪಾತೆರ ಬೊಕ್ಕ ಕರ್ಮ ವ್ಯರ್ಥವಾದಿತ್ತಂಡ ಐಕ್ ಪಾಯಿಂಟ್ ಪಾರ್ದು ಬುಡ್ಲೆ. ಅಪಗ ನಂಬರ್ 1 ವಿಜಯಿಯಾರೆ ಸಾಧ್ಯ. ಮಾಯದ ಸ್ವರೂಪನು ಗುರುತು ಮಲ್ಪಲೆ. ಸೀಸನ್ ಗುರುತು ಮಲ್ಪಲೆ ಬೊಕ್ಕ ಸ್ವಯಂ ಸುರಕ್ಷೆ ಮಲ್ತೊಂಡೆ. ಸ್ಲೋಗನ್ ಸಂಗಮೆಗೊಟ್ಟು ಏರೆಗ್ ಸೇವೆದ ಶ್ರೇಷ್ಠ ಭಾಗ್ಯ ಪ್ರಾಪ್ತಿಯಾದುಂಡು. ಅಕುಲೆ ಪದಂ ಭಾಗ್ಯಶಾಲಿ ಆದುಲ್ಲೇರು. ಅಚ್ಚ ಓಂ